Hello guys, welcome back to my new vlog. ಇನಿ ಯಾನು ಓಲುಲ್ಲೆ ಬಂಡ ಇನ್ನ ಚಿಕ್ಕಪ್ಪನಿಲ್ಲಗ್ ಬೈದೇನು ಪುತ್ತೂರು ಸೈಡ್. ಅಂಚ ಅಂಚಿ ಬೈದೆ. ಅಂಚ ಇನಿ ಅಲ್ಪ ಒಂಜಿ ವ್ಲಾಗ್ ಮನ್ಪುಗ ಅಂದ್ ವ್ಲಾಗ್ ಸ್ಟಾರ್ಟ್ ಮಂತುದೆ. ಬರ್ಸದ ಮುಗಾಲ ಆದಿತ್ತುಂಡು, ದೊಂಬುಲ ಇತ್ತುಂಡು, ಒಂಥರ ಮಿಕ್ಸ್ ಫೀಲಿಂಗ್. ದೊಂಬುಲ ಬರ್ಸದ ಮುಗಾಲ ಅಂಚ ಇತ್ತುಂಡು ಕ್ಲೈಮೇಟ್. ಅಂಚ ಅಲ್ಪ ಚೂರು ವ್ಲಾಗ್ ಯಾನ್ ಮಂತೆ. ಅಲ್ಪ ಇತ್ತೆ ಇಲ್ಲ್ ಪೂರ ಮಸ್ತ್ ಶೋಕ್ ಆತುಂಡು. ಇಂಟರ್ಲಾಕ್ ಮಾತ ಪಾರ್ದ್ ಗಾರ್ಡನಿಂಗ್ ಪೂರ ಮಂತುದೆರ್, ಮಸ್ತ್ ಶೋಕ್ ಆತುಂಡು. ಅಂಚ ಯಾನ್ ಐತ ಚೂರು ಕ್ಲಿಪ್ಪಿಂಗ್ಸ್ ದೆತ್ತೊಂದುಲ್ಲೆ. ಉಂದು ತೂಲೆ ತಾವರೆ ಏತ್ ಶೋಕ್ ಅರಳ್ದ್ಂಡ್, ಮಸ್ತ್ ಶೋಕ್ ಅರಳ್ದಿತ್ತುಂಡು. ಅಂಚ ಗಾರ್ಡನಿಂಗ್ ಪೂರ ಮಂತುದೆರ್, ಕಂಪೌಂಡ್ ಪೂರ ಮಂತುದೆರ್. ಅಂಚ ಒಂತೆ ರೀನೋವೇಷನ್ ಆತುಂಡು ಇಲ್ಲ್, ಮಸ್ತ್ ಶೋಕ್ ಆತುಂಡು. ಯಾನ್ ಅವ್ವೆ ಪನೊಂದಿತ್ತೆ ಆಂಟಿಡ, ಮಸ್ತ್ ಶೋಕ್ ಆತುಂಡು, ಮಸ್ತ್ ಶೋಕ್ ಆತುಂಡು ಅಂದ್. ತೂವೊಲಿ. ಅಂಚ ಇನ್ವಿಟೇಷನ್ ಕೊರಂದೆ ಆಕ್ಚುಲಿ ಪೋದಿತ್ತೀನಿ ಎಂಕುಲು. ಮದಿಮೆದ ಇನ್ವಿಟೇಷನ್ ಕೊರ್ದು ಬರ್ಕಾಂದ್ ಅಮ್ಮಲ ಯಾನ್ಲ ಪೋದಿತ್ತ. ಅಂಚ ಕಾಂಡೆ ಪೋಯಿ, ಕಾಂಡೆ ಪಂಡ ಒಂಜಿ ಮಧ್ಯಾಹ್ನ ನನಗೆ ರೀಚ್ ಆತ. ಮಧ್ಯಾಹ್ನ ರೀಚ್ ಆಯ್ನಕ್ಲ್ ಬೊಕ ಎಂಕುಲು ಬಯ್ಯಗೆ ರಿಟರ್ನ್ ಬತ್ತೀನಿ. ಅಂಚ ಅಲ್ಪ ಒಂಜಿ ವ್ಲಾಗ್ ಮಂತಿನಿ, ತೂವೊಲಿ ನಿಕ್ಲೆಗ್. ಅಂಚ ಇನಿ ಇಡೆಗ್ ಬತ್ತೀನಿ, ಉಂದು ಪುತ್ತೂರುಡು ಇಪ್ಪುನಿ, ಪುತ್ತೂರುಡು ಒಂಜಿ ಊರು. ಅಂಚ ಇಡೆಗ್ ಬೈದ ಇನಿ. ಚಿಕ್ಕಪ್ಪ ಪಂಡ ಎನ್ನ ಅಪ್ಪನ ಫಸ್ಟ್ದ ಮೆಗ್ಗೆ, ಫಸ್ಟ್ದ ಮೆಗ್ಗೆನ ಎಲ್ಲಡೆ ಬೈದಿನಿ. ಎನ್ನ ಮೆಗ್ಗೆನಾಕಲ್ ಮತ್ತೆ ಇಜ್ಜಿರ್, ಬೇಲೆ ಪೋತೀರ್ಗೆ. ಅಂಚ ಚಿಕ್ಕಪ್ಪಲ ಚಿಕ್ಕಮ್ಮಲೊಲ್ಲೆ. The next day. Hi guys, welcome back. ಯಾನ್ ಕೋಡೆ ಚಿಕ್ಕಪ್ಪನ ಇಲ್ಲಗ್ ಪೋದಿತ್ತೆ. ಅಲ್ಪ ಚೂರು ವ್ಲಾಗ್ ಮಂತದ್ದು ಬೊಕ್ಕ ಡಿಸ್ಕಂಟಿನ್ಯೂ ಮಂತೆ. ಎಲ್ಲ ಬರ್ಸ ಬತ್ತನ್, ಜೋರು ತೆಡ್ಲು ಬರ್ಸ. ಅಂಚಾದು ಬೊಕ್ಕ ಇನಿ ಪಿರ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ಇನಿ ಇತ್ತೆ ವಾಸೆಕೆ ಮಾರಾಯ, ಬೋ ದೊಂಬುಗು ಪಿದೈ ಪೋಯಾರ ಆಪುಜಿ. ಇನಿಲ ಬೀಸ್ ರೋಡುಗ್ ಮಾತ ಪೋಯಾರ ಎತ್ತನಂತೆ. ಬೀಸ್ ರೋಡುಗ್ ಮುರಣೆ ದಿಂಚ ಪೋಂದುಲ್ಲೆ, ಪೋಪುನಿ ಬರ್ಪುನಿ ಕೆಲವು ಬೇಲೆ ಮಾತ ಉಂಡು. ಅಂಚಾದ್ ಪೋದು ಬತ್ತದೆ, ಬತ್ತದ ಚೂರು ಫ್ರೆಶ್ ಆಯೆ. ತರೇಕ್ ಮಾತ ಚೂರು ಚೌಲ್ ಚೌಲ್ ಚೌಲಿ ಮೀನಿ, ಖುಷಿ ಆಂಡ್. ಅಂಚ ಬನ್ನಗ ಬಚ್ಚಂಗಾಯಿ ಕನ ತಿತ್ತ, ಅಮ್ಮಲ ಎಲ್ಲ ಪೊದಿತ್ತೀನಿ. ಬಚ್ಚಂಗಾಯಿ ಕನ ತಿತ್ತ, ಬಚ್ಚಂಗಾಯಿ ಜ್ಯೂಸ್ ಮನ್ಪುಗ ಅಂದ್, ಸೆಕೆಕ್ ಖುಷಿ ಆಪುಂಡು. ಅಂಚ ಬಚ್ಚಂಗಾಯಿನ ಪೂರ ಕಟ್ ಮಂತ್ ದೀತೇನು ನಾ, ಜ್ಯೂಸ್ ಮಂತ್ ದೀವೊಡು. ಚೂರು ಫ್ರಿಜ್ ಇಡ್ದಿದ್ದು ಬೊಕ್ಕ ಒಂಥರ ಕೋಲ್ಡ್ ಆದ್ ಬೊಕ್ಕ ಪರೋಡು, ಖುಷಿ ಆಪುಂಡು. ಅಂಚ ಬಚ್ಚಂಗಾಯಿ ಕಟ್ ಮಂತ್ ದೀತೆ, ತೋಜ್ಪವೆ ತೋಲಿ. ಬಚ್ಚಂಗಾಯಿ ಕಟ್ ಮಂತ್ ದೀತೆ, ಎಲ್ಯ ಎಲ್ಯ ಪೀಸ್ ಮಂತ್ ದೀತೆ. ಅಂಚ ಅಂದೇನಿತ್ತೆ ಜ್ಯೂಸ್ ಮನ್ಪೊಡು. ಅಮ್ಮ ಚೂರು ಪಿದೈ ಪೋತೇರು ಅಂಗಡಿಗೆ, ಆರ್ ಬತ್ತಿ ಬೊಕ್ಕ ಜ್ಯೂಸ್ ಮನ್ಪೆ. ಫ್ರಿಜ್ ದೀದ್ ಬತ್ತೆ ಇತ್ತೆ ಬಚ್ಚಂಗಾಯಿನ. ಚೂರು ಅಮ್ಮ ಬರನಡ್ ಬೊಕ್ಕ ಯಾನ್ ಜ್ಯೂಸ್ ಮನ್ಪೆ. ಅಂಚ ಇತ್ತೆ ಉರು ಆಪುಂಡು ಇಲ್ಲಡ್ ಕುಲೋನೆರೆ. ಅಂಚ ದಾದ ಮನ್ಪುನಿ ತೂಪುನಿ. ಕಾಂಡೆಲ ಹಾಕ್ಕಂಡ ಡೈಲಿ ಅವೇ ಪಿದಡುನಿ. ಓಡಾಡ್ಲ ಪೋಯರೆ ಇಪ್ಪುಂಡು ಬೇಲೆ ಅವು ಉಂದು ಪೋಪುಂಡು ಬರ್ಪುಂಡು ಉಂದುವೇ ಬೇಲೆ. ಅಂಚ ಸಾಕು ಸಾಕಾದ್ ಪೋಪುಂಡು. ಈ ದೊಂಬುಗು ಪಿದಾಯಿ ಪೋಯರ್ನೇ ಆಪುಜಿ. ಅಬ್ಬಾ, ಹೆವಿ ದೊಂಬು ಉಂಡು. ಗಲ್ಗೆ ಗೊರ ಬರ್ಸಲ ಬರ್ಪುಂಡು, ಎಂಚಿನಂದೆ ಪನರ ಆಪುಜಿ. ಅಂಚ ನನ್ನ ಮದಿಮೆದ ಟೈಮ್ ಬರ್ಸ ಜೋರು ಬತ್ತಿಜಿನ. ಯಾರು ತಾರಾಯಿ ತಿಂದುಂಡ ಬರ್ಸ ಬರ್ಪುಂಡು ಪನ್ಪೆರತ, ಅವು ಒಂಜಿ ಎಂಕ್ ತೂವೊಡು, ಟೆಸ್ಟ್ ಮಂತುದು. ಎನ್ನ ಮದಿಮೆ ಇಜಿಂಡಲ ಮಂದು ಬರ್ಸದ ಟೈಮ್ ಇಡೆ ಆಂಡಲ ತೂವೊಡು. ಯಾನ್ ಮಸ್ತ್ ತಾರಾಯಿ ತಿನ್ಪೆ. ಎಲ್ಯರ್ದ್ ಎಂಕ್ ತಾರಾಯಿ ಪಂಡ ಇಷ್ಟಗೆ. ತಿನ್ನೊಂದಿತ್ತೆಗೆ, ಅಮ್ಮನಕು ಪೆರೆನಾಗ ಮತ್ತು ತಿನ್ನೊಂದಿತ್ತೆಗೆ ಮೆಲ್ಲ ಪೋದು ಕೈ ಪಾರ್ದು. ಅಂಚ ಇತ್ತೆ ಮುಟ್ಟಲ ಎಂಕ್ ಅಂಚನೆ. ಅಮ್ಮ ತಾರಾಯಿ ಪೆರೆಂದಿತ್ತೆ, ನಾನು ಮೆಲ್ಲ ಎದ್ದು ಚೂರು ದೆತ್ತ್ ತಿನ್ಪೆ. ಫ್ರಿಜ್ ಮಿನಿ ಜಾಸ್ತಿ ಎಕ್ಸ್ಟ್ರಾ ದೀದಿತ್ತು, ಪೆರೆ ದೀದಿತ್ತು, ನಾ ಇಲ್ಲ ಪೋದು ತಿನ್ಪೆ. ಎಂಕ್ ತಾರಾಯಿ ಮಸ್ತ್ ಇಷ್ಟ. ಪೆರೆ ಬಚ್ಚಿನ ಕಾಲಿಗೆ ತಾರಾಯಿ ಕಟ್ ಮಂತ್ ದೀದಿಪ್ಪೆರೆ ಇನ್ ತುಂಡು ಮಂತ್ ದಂಡ್ಲ ತಿನ್ಪೆ, ಆತ್ ಇಷ್ಟ. ಅಂಚ ತೂವೊಡು, ಎನ್ನ ಮದಿಮೆಗ್ ಜೋರಪ್ಪಣ ಬೊಲ್ಲ ಬರ್ಸ ಬರ್ಪುಣ ತೂವೊಡು, ಆತ್ ತಾರಾಯಿ ತಿನ್ಪೇನೆ. ಮಾತೆಲ್ಲ ಪನ್ಪೇರು, ನಿನ್ನ ಮದಿಮೆಗ್ ಬರ್ಸದ ಟೈಮ್ ಹತ್ತನಲ್ಲ ಬರ್ಸ ಬರು, ಆ ನಮ್ನೆ ತಾರಾಯಿ ತಿನ್ಪ ಇಂದು. ತೂವೊಡು ಎಂಚಿನ. ಬರ್ಸ ಬತ್ತುಂಡ ತಂಪು ಮಾತ್ರ, ಆಂಡ ಗಲೇಜ್ ಆಪುಂಡು ಫಂಕ್ಷನ್ ಮಾತ ಇಪ್ಪುನಗಿಲ್ಲಾಡು ಫುಲ್. ಗೊತ್ತುಜಿ, ಒಂಜ ಬರುಂದೆ ಆಪುಂಡು, ಬರ್ಸ ಬರ್ಪುಂಡುಂದೆ ಆಪುಂಡು. ಅವೇ ಟೈಮ್ ಅಡತ, ಮೇ ಲಾಸ್ಟ್, ಮೇ ಜೂನು ಆ ಟೈಮ್ ಅತ. ಅಂಚ ಬರು ಬರ್ಸ. ಇನಿ ಇನಿ ಟೆಂತ್ ದಕ್ಲೆಗ್ ಏಪ ಕೋಡೆ ಟೆಂತ್ ದಕ್ಲೆನ ಎಕ್ಸಾಮ್ಲ ಕೋಡೆಗೆ ಎಂಡ್ ಆತ. ಅಂಚ ಟೆಂತ್ದ ಜೋಕ್ಲೆ ಮತ್ತು ಭಾರಿ ಖುಷಿ ಆದಿಪ್ಪು. ಎನ್ನ ಕಸಿನ್ ಲೋಲತ ತ್ರಿಷಾ, ಅಂಚ ಆಲ್ ಟೆಂತ್ ಅತ್ತು, ಆಲ್ ನೈನ್ತ್. ಅಲ್ಲಿಗೆ ಆ್ಯಕ್ಚುಲಿ ಟೆಂತ್ದ ಒಂಜಿ ಈ ಹುಷಾರಿಪ್ಪುಜತ, ಒಂತೆ ಒಂಥರ ಪ್ರೀ ಮೆಚೂರ್ ಆದಿಪ್ಪೆರ್ ಕೆಲವುದ ಜೋಕುಲು. ಅಕಲ್ನ ಪೂರ 9th ದಕಲು ಹುಷಾರಿತ್ತಿನ ಜೋಕುಲು ಕಲ್ತದು ಬರೆಯರೆ ಇತ್ತನಿಗೆ ಎಕ್ಸಾಮ್. ಅಂಚ ಕಲ್ತದು ಬರೆಯರೆ ಇತ್ತನಿಗೆ ಎಕ್ಸಾಮ್. ಅಂಚ ಇಂಬಲೆಗ್ಲ ಇತ್ತುಂಡು ಒಂಜಿ ಟೆಂತ್ದ ಆನನ ಆನನ ಬರೆಯರೆ ಇತ್ತುಂಡು ಎಕ್ಸಾಮ್. ಅಂಚ ಕೋಡೆಗ್ ಟೆಂತ್ದ ಲಾಸ್ಟ್, ತಲೆಗ್ ಫಸ್ಟ್ ಎಕ್ಸಾಮ್ಲ ಲಾಸ್ಟ್ ಎಕ್ಸಾಮ್ಲ ತಿಕ್ಕುದಿನಿ ಬರೆಯರೆ. ಅಂಚ ಕೋಡೆಗೆ ಉಂಡು. ಅಂಚ ಇನಿ ಬರ್ಪೆ ಬಂತಾಲ್. ಇನಿದ್ ಬೊಕ್ಕ ಇಲ್ಲಲೆ ಮಲ್ಲನ ಮ್ಯಾರೇಜ್ ಮುಟ್ಟ ಇಲ್ಲಡೆ ಇಪ್ಪಾಲು. ಅಕ್ಲ ಡ್ಯಾನ್ಸ್ ಅವು ಪೂರ ಪ್ರಾಕ್ಟೀಸ್ ಮತ್ತೊಂಡಿಗೆ ನಾನು ತೂವೊಡು ಎಂಚಿನಂದು. ಅಂಚ ಮದಿಬೇದ ವೈಬ್ ಪೂರ. ದಾಲ ಬೇಲೆ ಆತಿಜಿ ನಾನೆಲ್ಲ ಮಸ್ತ್ ಉಂಡು ಬೇಲೆ ಇಲ್ಲದ ಪೂರ ಆಯರೆ. ದಾದನ ಗೊತ್ತಿಲ್ಲ, ನನಗೆ 20 ಡೇಸ್ ಉಂಡು ಇಲ್ಲದ ಕೋಲಾಗ್ಲ. ಏತ್ ಬೇಗ ಟೈಮ್ ಪೋಪುಂಡತ, ಮಸ್ತ್ ಬೇಗ ಟೈಮ್ ಪೋಪುಂಡು. ಎಂಚ ಪೋಂಡೊಂದು ಇಚ್ಚಿ. ಅಪ್ಪ ಪನೊಂದಿತ್ತೆ, ಫಿಕ್ಸ್ ಆಯ್ನಪ್ಪ ಹಿಂಗೆ ನವೆಂಬರ್ ಫಿಕ್ಸ್ ಆಯ್ನಿ. ಅಪ್ಪ ಪನೊಂದಿತ್ತೆ, ನಾನೆಲ್ಲ 6 ತಿಂಗಳು ಮುಟ್ಟ ಉಂಡತ್ತ, ನಾನೆಲ್ಲ ಅರ್ಧ ವರ್ಷ ಉಂಡು ಪನೊಂದಿತ್ತೆ. ಅರ್ಧ ವರ್ಷ ಎಂಚ ಆಂಡೊಂದು ಇಜ್ಜಿ. ಕಣ್ಣು ಮುಚ್ಚಿದ ಕಣ್ಣು ದೆಪ್ಪೊಡಾಂಡ ಅರ್ಧ ವರ್ಷ ಆಂಡ್. ನಾನು 1 ತಿಂಗಳು ಇಪ್ಪುನಿ. ಅಂಚ ಟೆನ್ಷನ್ ಆಪುಂಡು, ದಾದಾ ದಾದ ಆತಿಜತ ಬೇಲೆ ಅಂದ್. ಅವು ಮದಿಮೆದ ಫಂಕ್ಷನ್ ಆತೆ, ಒಂಜಿ ಇಲ್ಲು ಕಟ್ಟುನೆ ಆಂಡಲ ಆತೆ ಸೇಮ್ ಆಯ್ತಾ. ಕಷ್ಟ, ಮಸ್ತ್ ಕಷ್ಟ ಬರೋಡು, ಬಂಗ ಬರೋಡು. ಅವು ಮಸ್ತ್ ಮಲ್ಲ ಒಂಜಿ ಜವಾಬ್ದಾರಿ. ಅಂಚ ಅಪ್ಪ ಇತ್ತನಾಂಡ ಒಂಚೂರು ಅನ್ಲ ಎಂಕ್ಲೆಗ್ ಬರ್ಡನ್ ಒಂತೆ ಕಮ್ಮಿ ಆತು. ಮಲ್ಲೇಜಿ ಇಜ್ಜಿ ಉಂಡಲ ಎಂಚ ಆಂಡ್ಲ ಮನ್ಪೊಡತ. ಅಂಚ ಬೊಕ ದಾದ ಗೈಸ್, ದಾದ ಪನ್ಪುನಿ ಎಂಕ್ ದಾದ ಪನ್ಪುನಿ ಗೊತ್ತುಜ್ಜಾ. ಎಲ್ಲ ಒಂಜಿ ಕಡೆಗೆ ಎಂಕ್ ಪೋಯರುಂಡು ದೂರ ಅಂದ್. ಯಾನ್ ಎಲ್ಲದ ವ್ಲಾಗ್ ನಿಕ್ಲೆ ಪನ್ಪೆ, ಎಲ್ಲೆ ನೆನಕ್ಲೆ ಗೊತ್ತಾವಡ್. ಆತ್ನೇಟ ಚೂರು ಸಸ್ಪೆನ್ಸ್ ಅದಿಪ್ಪಡಿ. ಎಲ್ಲೆ ಒಂಜಿ ಕಡೆಗೆ ಪೋಯರುಂಡು ಎಂಕ್. ಅಂಚ ಐಕ್ಲ ಡ್ರೆಸ್ ಮಾತ ಯಾನ್ ಆನ್ಲೈನ್ ಬೈ ಮಂತದ ಆಲ್ರೆಡಿ. ಅಂಚ ತೋಡು, ಎಲ್ಲೆ ಪಾಡೋಡು. ಎಂಕ್ ಆಲ್ ಒಂಜಿ ನೆನಪೇ ಇಜ್ಜಾಂಡ್ ಎಲ್ಲೆ ಪೋಯರೆ ಅಂದ್. ರಪ್ಪ ಈ ಕಡೆ ನೆನಪಾಂಡ್. ಎಂಕ್ ಈ ಟೆನ್ಷನ್ the ನಡುಟು ಪೂರ, ಒಂದೊಂದು ಬೇಲೆದ ನಡುಟು ಪೂರ ಎಂಕ್ ನೆನಪೇ ಇಜ್ಜಾಂಡ್ ಸತ್ಯ ಪನೊಡಾಂಡ. ಎಕ್ಕಡು ರಪ್ಪ ಇಂಚ ಕ್ಯಾಲೆಂಡರ್ ತೂನಾಗ ಎಲ್ಲೆ 6 ಆತ, ಎಲ್ಲೆ ಓಡೆಗ್ ಪೋಯರುಂಡು ಅಡೆಗ್, ಎಲ್ಲೆ ಓಡೆ ಪೋಪೆ ತುಲಿ, ಅವು ನೆನಪಾಂಡ್ ಎಂಕ್. ಅಂಚ ಪೋಡು ಎಲ್ಲೆ. ಎಲ್ಲೆ ಪೋದು ಬರೋಡು. ಬೊಕ್ಕ ಎಂಕಲ ಊರ್ದಲ ಕೋಲ ಮತ್ತ ಪಾನೇರ್ದ ಕೋಲ ನಿಕ್ಲೆ ಮಾತ ಗೊತ್ತಿಪ್ಪು. ಮುಲ್ಪ ಲೋಕಲ್ ಏರಿಯಾಡ್ ಇಪ್ಪುನಕ್ಲೆ ಪೂರ ಮಾತೆರೆಗ್ಲ ಗೊತ್ತಿಪ್ಪುಂಡು ಆಲ್ಮೋಸ್ಟ್ ಜನಕ್ಕೆ. ಪಾನೇರ್ದ ಕಟ್ಟದ ಕೋಲ 12 ತಾರೀಕಿಗೆ. ಅಂಚ ಫಂಕ್ಷನ್ ಮತ್ತೊಂಡು, ಆಟ ನಾಟಕ ಮತ್ತೊಂಡು. ಅಂಚ ಎಲ್ಲಂಜಿ ಈ ಸಂಡೆ ಇತ್ತೆ ಎಲ್ಲೆ ಎಲ್ಲೆ ಸಂಡೆ ಎಲ್ಲೆಲ ಎಂಕ್ ಒಂಜಿ ಕಡೆಕ್ ಪೋಯರುಂಡು. ಬೊಕ್ಕ ನೆಕ್ಸ್ಟ್ ಸಂಡೆಲಾ ಒಂಜಿ ಕಡೆಕ್ ಪೋಯರುಂಡು. ನೆಕ್ಸ್ಟ್ ಸಂಡೆ ಮುಲ್ಪ ನಾಟಕ ಪೂರ ಉಂಡು 13ಕ್. ಆನಿ ಎಂಕ್ ಒಂಜಿ ಕಡೆಕ್ ಪೋಯರುಂಡು. ಬನ್ನಗ ಏತ್ ಪೊರ್ತು ಆಪುಂಡು ಎಂಕ್ ಸತ್ಯಲ ಗೊತ್ತುಜ್ಜಿ. ಐನ್ ವ್ಲಾಗ್ ಮಂತ್ ಪಾಡುವೆ ದೂರ ಪೋಪುನಿ ಇಂಚಿನ ಅಂದ್. ಇತ್ತೆ ಮಾತ್ರ ಪನ್ಪುಜಿ ಯಾನ್. ಆಂಡ ಬನ್ನಗ ಮತ್ತೆ ಏತ್ ಪೊರ್ತಾಪುಂಡು ಎಂಕ್ ಗೊತ್ತುಜಿ. ಎಂಕ್ ನಾಟಕ ತೋಡುಂದು ಬಾರಿ ಆಸೆ ಉಂಡು. ಎಡ್ಡೆ ಉಂಡುಗೆ ನಾಟಕ. ಎನ್ನ ಕಸಿನ್ ತೂತಾಲ್, ಅಂಚ ಆಲ್ ಪಂತಾಲ್ ಮಸ್ತ್ ಎಡ್ಡೆ ಉಂಡು ನಾಟಕ. ಸ್ಟೋರಿ ದಾದ ಪಂತಿಜಾಲ್, ಈ ಎಲ್ಲಂಜಿ ತೂಲ ಅಂದ್. ಅಂಚ ಎಂಕ್ ತೂವೊಡುಂದು ಮಸ್ತ್ ಆಸೆ. ಎಂಕ್ ನಾಟಕ ಮಾತ ತೂಪುನು ಪಂಡ ಇಷ್ಟ. ಎಂಕ್ ಆಟಗ್ ಮಾತ ಪೋಪುನು ಪಂಡ ಇಷ್ಟ ಅತ್ತ್. ಅವು ದಾದನ ಗೊತ್ತುಜಿ, ಎಂಕ್ ನಿದ್ರೆನೆ ಬರ್ಪುನಿ. ಎಂಕ್ ಅಲ್ಪ ಒಂಜಿ ನಿಮಿಷ ಕುಲ್ಲರೆ ಗೊತ್ತಿಜಿ. ಎಂಕ್ ನಿದ್ರೆ ಬತ್ತುದ್ಲ ಆಪುಂಡು. ಕಣ್ಣು ತೂಂಕುನೇಟ್ ಎಂಕ್ ಕುಲ್ಲೆರ್ನೆ ಆಪುಜಿ ಆಟಗ್ ಪೋಂಡ. ನಾಟಕ ಆಂಡ ತೂಪೆ ಯಾನ್. ನಾಟಕ ಆಂಡ ಇಷ್ಟ ಎಂಕ್. ಅಂಚ ಅಂಚ ಮಾತ ಕತೆ. ಬೊಕ್ಕ ಕೆಲವು ಎಂಕೊಂಜಿ ರಡ್ಡ್ ಕಮೆಂಟ್ ಬತ್ತಿತ್ತುಂಡು, ಇರ್ನ ಮದಿಮೆ ಓಲು ಉಂದು. ಐಕ್ ಎನ್ನ ಮದಿಮೆ ಓಲು ಉಂದು, ಯಾನ್ ನೆಕ್ಸ್ಟ್ ನನ್ನ ಮದಿಮೆ ಕೈತಲ್ ಬಂದಾಗ ಒಂಜಿ ವ್ಲಾಗ್ ಮನ್ಪೆ. ಐಟ್ ಯಾನ್ ಅಪ್ಡೇಟ್ ಮನ್ಪೆ ಓಲ್ ಮದಿಮೆ ಅಂದ್ ಕರೆಕ್ಟ್ ಆದ್. ಅಂಚ. ಬೊಕ್ಕ ಎಂಕ್ಲೆನ ಲೆಪ್ಪುಜಾರ ಮದಿಮೆಗ್, ಎಂಕ್ಲೆನ ಲೆಪ್ಪುಜಾರ ಅಂಚಲ ಬೈದುಂಡು. ಲೆಪ್ಪುನ ಬೊರ್ಚಿ, ನಿಕ್ಲ್ ಅಲ್ಪರ್ದ್ ಎಂಕ್ ಆಶೀರ್ವಾದ ಮಂತುಂಡ ಯಾರು. ದಾಯೆ ಪಂಡ ಮಾತೆರೆಲ್ಲ ಮಸ್ತ್ ಮಾತೆರೆಲ್ಲ ಲೆಪ್ಪುಡಾಂಡ ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲು ಒಂಜಿ ಏತ್ 3000 ಚಿಲ್ಡ್ರೆ ಸಬ್ಸ್ಕ್ರೈಬರ್ ನಕ್ಲು ಉಲ್ಲೆರ್. ಮಾತೆರ್ಲ ಬತ್ತನ ಸುಧಾರ್ಪುನಾತ್ ಶಕ್ತಿ ಎಂಕ್ ದೇವೆರ್ ಕೊರ್ತಿಜೆರ್ ಎಂಕ್ಲೆಗ್. ಅಂಚಾದ್ ನಿಕ್ಲ್ನ ಆಶೀರ್ವಾದ ಮಾತ ಅಲ್ಪರ್ದ್ ಎಂಕ್ ಕೊರೊಡು ಆತೆ. ನಿಕ್ಲ್ನ ಬ್ಲೆಸ್ಸಿಂಗ್ಸ್ ಇತ್ತುಂಡ ಯಾರು ಎಂಕ್. ಅಂಚ ಮದಿಮೆದ ಯಾನ್ ವ್ಲಾಗ್ ಮಂತ್ ಪಾಡುವೆ ನಿಕ್ಲೆ ವ್ಲಾಗ್ ಡೆ ತೂವೊಲಿ ಎನ್ನ ಮದಿಮೆನ್. ಅಂಚ ಯಾನ್ ಎನ್ನ ಕಸಿನ್ ನಕ್ಲೆಡ ಮಾತ ಪಂತೆ, ಎನ್ನ ಮೊಬೈಲ್ ಮಾತ ಪತ್ತೊಂದು ನಿಕ್ಲ್ ವ್ಲಾಗ್ ಮನ್ಪೊಡು ಇತ್ತೆನೆ ಪಂತೆ. ಆವು ಪಂತೇರ್, ತೂಕ ಏತ್ ವ್ಲಾಗ್ ಮನ್ಪುವೆರ್ ಅತ್ತ್, ಎನ್ನ ಮೊಬೈಲ್ ಅಕಲ್ಡ ಖಾಲಿ ಪತ್ತೊಂದು ಉಂತುವೆರ್ ದಾದ ಎಂಕ್ ಎಂಕಂತೂ ಗೊತ್ತಿಜ್ಜಿ. ವ್ಲಾಗ್ ಮನ್ಪುವೆರಾ ಇಜ್ಜೆರಾ ದಾದನೆ ಎಂಕಂತೂ ಇತ್ತಲ ಗೊತ್ತಿಜ್ಜಿ. ಪಂತೆ ಮಾತ್ರ ಆಲ್ರೆಡಿ. ತೂಕ ಅಕಲ್ ಏತ್ ಕ್ಲಿಪ್ಪಿಂಗ್ಸ್ ಪೂರ ದೆಪ್ಪುವೆರ್ ಎನ್ನ ಮದಿಮೆದ, ಆತೆ ಏನು ಮಾತ ಯಾನ್ ಆ್ಯಡ್ ಮಂತುದು ಪಾಡುವೆ ವ್ಲಾಗ್ ಲಕ ಒಂಜಿ, ಅವಂತೂ ಕನ್ಫರ್ಮ್. ಅಂಚ. ಬೊಕ್ಕ ಲಾಸ್ಟ್ ವ್ಲಾಗ್ಗ್ ಒಂಜಿ ಏರ ಕಮೆಂಟ್ ಮಂತಿತ್ತೆರ್, ಚೂರು ರೆಸ್ಟ್ ಮನ್ಪುಲೆತ್ತ ಮದಿಮಲತೆ ಇಂದ್. ಐಕ್ ರೆಸ್ಟ್ ಮನ್ಪುಲಕ ಇಜ್ಜಿ, ಬೇಲೆ ಮನ್ಪೊಡೆ ಆಪುಂಡು. ಮಸ್ತ್ ಬೇಲೆ ಉಂಡು, ಒಂತೆಲತ್ತ್ ಮಸ್ತ್. ಎಂಕಲ್ನ ಬರ್ಪಿನ ಪೋಪುನ ಸಾದಿ ಮತ್ತು ದಾಲ ಸರಿ ಇಜ್ಜಿ. ಸ್ಟೆಪ್ಸ್ ಮತ್ತು ಕಲ್ಲು, ಫುಲ್ ಕಲ್ಲು ಮುಲ್ಪ. ಎಂಕಲ್ನ ಇಲ್ಲದ ಜಾಲ್ ಪೂರ ದುಂಬಂತೂ ಮಸ್ತ್ ಮಲ್ಲ ಮಲ್ಲ ಕಲ್ಲು ಇತ್ತುಂಡು, ಬಂಡೆ ಕಲ್ಲು ಲಕ. ಇತ್ತೆ ಒಂತೆ ಕಮ್ಮಿ ಆತುಂಡು. ಆಂಡ ಓಲು ಇಂಚ ಮಣ್ಣು ಒಕ್ಕುಂಡಲ ಕಲ್ಲೇ ತಿಕ್ಕುನಿ ಫುಲ್. ಅಂಚ ಬಾರಿ ಬಂಗ ಉಂಡು. ಅವ್ಲು ಸ್ಟೆಪ್ ಮತ್ತು ಸರಿ ಮನ್ಪೆರೆ ಅಂಚ ಸುಮಾರು ಬೇಲೆ ಇಪ್ಪುಂಡು. ಎಂಕಲೆ ಸೇರ್ದ್ ಮನ್ಪುನಿ ಅತ್ತ. ಅಂಚ ತೂವೊಡು, ಸ್ಟೆಪ್ ಮನ್ಪೆರೆ ಒಂಜಿ ಜನ ಲೆಪ್ಪೋಡು ಆಪುಂಡು. ಅವು ಎಂಕ್ಲೆರ್ದ್ ಸಾಧ್ಯ ಇಜ್ಜಿ. ಅಂಚ ಆಂಡಲ ಒಂತೆ ಆಂಡಲ ಬೇಲೆ ಮನ್ಪೊಡತ್ತ. ಇಲ್ಲಾಗ ರೆಸ್ಟ್ ಮನ್ಪುಲಕನೇ ಇಜ್ಜಿ. ನನ ಒಂತೆ ದಿನ ಪೋಡು ಚೂರು ರೆಸ್ಟ್. ಮದಿಮೆಗ್ ನನ ಒಂಜಿ ಏಪ್ರಿಲ್ ಎಂಡದ್ ಬೊಕ್ಕ ಚೂರು ರೆಸ್ಟ್ ತಿಕ್ಕುಂಡು ಎಂಕ್. ಆತ್ನೇಟ ಎಂಕ್ ರೆಸ್ಟ್ ಇಜ್ಜಿ. ಅಂಚ. ಓಕೆ ಗೈಸ್, ಇನ್ನಿತ್ತ ವ್ಲಾಗ್ ಈತೆ. ಚೂರು ಪಟ್ಟಂಗ ಪಾಡಿನಿ ಆತೆ. ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮತ್ತು ಚಾನಲ್ ನಾನೆಲ್ಲ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ, ಆಕಿ ಪೂರ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಎಡ್ಡೆಡ್ಡೆ ಕಮೆಂಟ್ ಮನ್ಪುಲೆ. ಅಂಚ thank you so much. ಇಂಚನೆ ವ್ಲಾಗ್ ತೂವೊಂದಿಪ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಆತ್ನೇಟ ಟಾಟಾ, ಬೈ ಬಾಯ್.